ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂದು ಮಾಮೈನೆಲ್ಲಡು ಸಮ್ಮನ ಅಂಚ ಕೋರಿ ಬೈಪ ಒಂದಿಲ್ಲೆರ್ ಅಕ್ಕಲ ಅಣ್ಣೆಲ ಸೊ ತುಕ ಇಂಚ ಮಾತ ಒಂದುಂಡು ಒಂದು ಸೈಡ್ ಗೋಬಿ ಕಾಯ್ತೊಂದಿಲ್ಲೆರ್, ಒಂದು ಸೈಡ್ ಸೀರಾ ಒಂದುಂಡು. ಸೊ ಓಕೆ, ಇಂಥ ವಿಡಿಯೋ ಇಷ್ಟ ಒಂದು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಕೋರಿ ಸುಕ್ಕಾಂಡು ಇತ್ತೆ ಗೋಬಿ ಮಂತಂದಿಲ್ಲೆರ್ ನಮ್ಮಮ್ಮ. ಇದು ಜೋಕುಲೊಟ್ಟಿಗೆ ಒಂಜಿ ಡ್ಯಾನ್ಸ್ ಎತ್ತ ಮ್ಯೂಸಿಕ್ ಪಾಡ್ಯಾರ ಆಪೋಜಿ ಕಾಪಿ ರೈಟ್ ಬರ್ಕೊಂಡು. ಸೊ ಐತ ಮ್ಯೂಸಿಕ್ ಸಾಂಗನ್ನು ಮ್ಯೂಟ್ ಮಾಡ್ತದೆ. ಜೋಕುಲೆ ಮಸ್ತ್ ಖುಷಿ ಫ್ಯಾಮಿಲಿ ಒಟ್ಟಿಗೆ ಸೇರಿನಾಗ. ಎಂಕನ ಜಯಣ್ಣನ ಡ್ಯಾನ್ಸ್ ಇದು. ಅಬ್ಬಕ್ಕ ಇದು ಐಕೆ ಮಾಮೂರು ಮೈದ ಕೊಡ್ತೆ